ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/4/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗ್ಲೆ ಒರಿಯಗುರಿ ಕುಶಿತ ಔಷಧಿನ ಅತನ ಮರ್ದನು ತಿನ್ಪಲೆ ಸದಾ ಖುಷಿ ಮೋಜಿಡುಪ್ಪುಲೆ ಬೊಕ್ಕ ಖುಷಿಟ್ಟು ಉಪ್ಪುಲೆ ಖುಷಿನ ಪಟ್ಟಲೆ ಇಂದುವೇ ಮಸ್ತ್ ಎಡ್ಡೆ ಸತ್ಕಾರನು ಮಲ್ಪುನಾದುಂಡು. ಪ್ರಶ್ನೆ: ಇಕ್ಲ ಶ್ರೇಷ್ಠ ಸ್ಥಿತಿನ ರೂಪಿಸ್ಯಾರೆ ವಿಧಿದಾದುಂಡು ವಾ ಮುಖ್ಯ ಪಾತ್ರದ ಗಮನವನ್ನು ತೀವಡಾಪುಂಡು. ಉತ್ತರ: ಶ್ರೇಷ್ಠ ಸ್ಥಿತಿ ಅದು ರೂಪಿಸೋಡು ಪಂಡಿತ್ತಂಡ ಒಂಜಿ ನಷ್ಟ ಮೋಹ ಪುನಃ ಸಾಹಸನು ದೀವೋಡು. ರಡ್ ತಮ್ಮ ಚಾರ್ಟ್ನು ದೀವೋಡು ಬಾಬನು ನೆನಪು ಮಲ್ಪುನ ಸಮಯಡು ಅರೆರ್ದು ಎಂಚೆಂಚಿನ ಪಾತೆರದೆ ಏತು ಸಮಯ ನೆನಪು ಮಲ್ತೆ. ಮೂಜಿ ನಿದ್ರದ ಮಿತ್ತು ವಿಜಯಿಯಾದುಪ್ಪುಡು. 4 ಪರತ್ತು ಶರೀರದ ಸಂಭಾಲನೆಯನ್ನು ಮಲ್ಪೋಡು. 5 ಬೊಕ್ಕ ಮರಪೋಡು. 5 ದೈವಿ ಸ್ವಭಾವದು ಮಲ್ತೊನಡಾಪುಂಡು. ಸ್ವಭಾವಗೂ ವಶೀಭೂತ ಅದು ಏರೆಲ್ಲ ಸತಾಯಿಸರೆ ಬಲ್ಲಿ. ಆಜಿ ಮಾತ ಅವಗುಣನು ತೆತ್ತುದು ಸತ್ಯ ವಜ್ರವಾದುಪ್ಪುಡು. 7 ಮಾತೆರೆಗ್ಲ ಸುಖನು ಕೊರ್ಪುನಂಚಿನ ಸುಗಂಧಭರಿತ ಪೂವಾದುಪ್ಪುಡು. ಓಂ ಶಾಂತಿ. ಜ್ಞಾನದ ಮೂಜಿನೇ ಕಣ್ಣನು ಕೊರ್ಪುನಂಚಿನ ಆತ್ಮಿಕ ಬಾಬ ಕುಳಿದು ಆತ್ಮಿಕ ಜೋಕ್ಲಿಗೆ ತಿರಿಪೇರು. ಜ್ಞಾನದ ಮೂಜಿನೇ ಕಣ್ಣನು ಬಾಬಾ ತಂದೆ ಬೇತೇರ್ಲ ಕೊರ್ರೆ ಸಾಧ್ಯಜಿ. ಇತ್ತೆನಿಕುಲು ಜೋಕ್ಲಿಗೆ ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕದನು. ಇತ್ತೆನಿಕುಲು ಜೋಕುಲು ತೆರಿಯೊಂದರು ಇತ್ತೆ ಈ ಪರತ್ತು ಪ್ರಪಂಚ ಬದಲಾದುಂಡು. ಪಾಪ ಮನುಷ್ಯರಿಗೆ ಗೊತ್ತುಂಡು ಇಂದೇನು ಏರು ಬದಲಾವಣೆ ಮಲ್ಪನಾರಾದುಲ್ಲೇರು ಬೊಕ್ಕ ಎಂಚ ಬದಲಾವಣೆ ಮಲ್ಪಿರು ದಯಪಂಡ ಅಕ್ಲಿಗೆ ಜ್ಞಾನದ ಮೂಜಿನೇ ನೇತ್ರ ಇಜ್ಜಂದೇ ಇಜ್ಜಿ. ನಿಕುಲು ಜೋಕುಲಿತ್ತೆ ಜ್ಞಾನದ ಮೂಜಿನೇ ಕಣ್ಣು ದಿಕ್ಕದನು. ಐನಿಡ್ದವರ ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದು ಬಿಡ್ತಾರೆ. ಇಂದು ಜ್ಞಾನದ ಸಾಕ್ರಿನಾದುಂಡು. ಸಾಕ್ರಿನ ಒಂಜಿ ಹಣಿಲ ಸಹ ಏತೊಂಜಿ ಮಧುರವಾದುಂಡು. ಜ್ಞಾನದ ಒಂಜಿ ಅಕ್ಷರನೇ ಆದುಂಡು ಮನ್ಮನಾಭವ. ಮಾತೆರ್ದುಲ ಮಸ್ತ್ ಮಧುರವಾದುಂಡು. ನಿಕ್ಲಿನ ಆತ್ಮ ಪಂದು ತೆರಿಯೊಂದು ಬೊಕ್ಕ ಬಾಬನು ನೆನಪು ಮಲ್ಪಲೆ. ಬಾಬಾ ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಮಾರ್ಗನು ತೆರಿಪೊಂದುಲ್ಲೇರು. ಬಾಬಾ ಜೋಕ್ಲಿಗೆ ಸ್ವರ್ಗದ ಆಸ್ತಿನ ಕೊರ್ರೆಗಾದು ಬೈತೇರು. ಐರ್ದವರ ಜೋಕ್ಲಿಗೆ ಏತೊಂಜಿ ಖುಷಿ ಇಪ್ಪುಡು. ಖುಷಿ ತಲೆಕ ಬೊಕ್ಕೊಂಜಿ ಮರ್ದಿಜ್ಜಿ ಪಂಡು ಪನ್ಪೆರು. ಏರು ಸದಾ ಖುಷಿ ಮೋಜಿಡು ಉಪ್ಪಿರೋ ಅಕ್ಲೆಗಾದು ಇಂದು ಎಂಚ ಪಂಡ ಮರ್ದದಂಚಾದುಪ್ಪುಂಡು. 21 ಜನ್ಮಲು ಮೋಜಿಡುಪ್ಪುನ ಶಕ್ತಿಶಾಲಿ ಮರ್ದು ಅದೊಂದು. ಈ ಮರ್ದನು ಒರಿಯ ಕೊರಿಯಗು ತಿನ್ಪವೊಂದುಪ್ಪುಲೆ ಒರಿಯ ಕೊರಿಯಗು ಈ ಸತ್ಕಾರನು ವಿಶೇಷವಾದ ಮಲ್ಪೊಡಾಪುಂಡು. ಇಂಚಿನ ಸತ್ಕಾರನು ಬೆತ್ತೆ ಒವ್ವೆ ಮನುಷ್ಯಗು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ಶ್ರೀಮತ ಲೆಕ್ಕ ಮಾತೆರ್ನಲ ಆತ್ಮಿಕ ಸತ್ಕಾರನು ಮಲ್ಪರು. ಸತ್ಯವಾಯಿನ ಕುಶಿತ ಸಮಾಚಾರಲ ಇಂದುವೇ ಆದುಂಡು. ಏರೆಗೆ ಅಂಡಲ ಬಾಬನ ಪರಿಚಯನ ಕೊರ್ಲೆ ಮಧುರ ಜೋಕ್ಲೆಗ್ ಗೊತ್ತುಂಡು. ಬೇಹದ್ದದ ಬಾಬನ ಮೂಲಕ ಎಂಕ್ಲೆಗ್ ಜೀವನ್ ಮುಕ್ತಿದ ಮರ್ದು ತಿಕ್ಕುಂಡು. ಸತ್ಯಯುಗುಟು ಭಾರತ ಜೀವನ್ಮುಕ್ತವಾದಿತ್ತಂಡು ಪಾವನವಾದಿತ್ತಂಡು. ಬಾಬಾ ಮಸ್ತ್ ಶ್ರೇಷ್ಠವಾಯಿನ ಮರ್ದನು ಕೊರ್ಪೆರು. ಆಯ್ನರ್ದವರನೆ ಗಾಯನ ಉಂಡು. ಅತೀಂದ್ರಿಯ ಸುಖನು ಕೇನೋಡು ಪಂಡಿತ್ತಂಡ ಗೋಪ ಗೋಪಿಯರೆರ್ದಿಕ್ಕೆನ್ಲೆ. ಇಂದು ಜ್ಞಾನ ಬೊಕ್ಕ ಯೋಗದ ಫಸ್ಟ್ ಕ್ಲಾಸ್ ಅದ್ಭುತವಾಯಿನ ಮರ್ದ ಅದುಂಡು. ಬೊಕ್ಕ ಈ ಮರ್ದು ಓರಿ ಸರ್ಜನ್ನ ಕೈತಲೆ ಉಂಡು. ಬೇತೇರೆಗ್ಲ ಈ ಮರ್ದದ ಬಗ್ಗೆ ಗೊತ್ತೇ ಇಜ್ಜಿ. ಬಾಬಾ ಪನ್ಪೆರು ಮಧುರ ಜೋಕ್ಲೆ ನಿಕಲೆಗಾದು ಅಂಗೈಡು ಉಡುಗೊರೆನೆ ದೆತೊಂದು ಬೈತೆ. ಮುಕ್ತಿ ಜೀವನ್ ಮುಕ್ತಿದ ಈ ಉಡುಗೊರೆ ಎನ್ನ ಕೈತಲೆ ಉಪ್ಪುನು. ಕಲ್ಪ ಕಲ್ಪಲ ಯಾನೆ ಬತ್ತದ ನಿಕ್ಲೆಗು ಕೊರ್ಪೆ. ಐರ್ದು ಬೊಕ್ಕ ರಾವನೆ ಕಂಡದು ಬಿಡ್ಪೆ. ಐರ್ದವರ ಇತ್ತೆ ನಿಕುಲು ಜೋಕ್ಲಿಗೆ ಏತೊಂಜಿ ಖುಷಿತ ನಶೇರೋಡು. ನಿಕುಲು ತೆರಿಯೊಂದರು ಎಂಕ್ಲೆಗೆ ಒರಿಯೆ ಬಾಬಾ ಶಿಕ್ಷಕ ಬೊಕ್ಕ ಸತ್ಯವಾಯಿನ ಸದ್ಗುರು ಉಲ್ಲೇರು. ಆರು ಎಂಕ್ಲೆನು ಜೊತೆಟ್ಟು ಲೆತ್ತೊಂದು ಪೋಪೇರು. ಅತಿ ಪ್ರಿಯವಾಯಿನ ಬಾಬರ್ದು ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುನು. ಇಂದು ಕಡಿಮೆ ಪಾತೆರದಾನೆ ಸದಾ ಖುಷಿ ತುಪ್ಪೊಡು ಅತನ ಹರ್ಷಿತ ಆದುಪ್ಪೊಡು. ಈಶ್ವರ್ಯ ವಿದ್ಯಾರ್ಥಿ ಜೀವನ ಅತ್ಯಮೂಲ್ಯವಾಯಿನ ಜೀವನವಾದುಂಡು. ಇಂದು ಇತ್ತದನೆ ಗಾಯನತ್ತೆ 5 ಬೊಕ್ಕ ಪೊಸ ಪ್ರಪಂಚೋಟ್ಲ ಸಹ ನಿಕುಲು ಸದಾ ಖುಷಿಟ್ನು ಆಚರಣೆ ಮಲ್ತೊಂದುಪ್ಪರು.
ಪ್ರಪಂಚದಕುಲು ತಿರಿಯೊಂದಿಜೇರು ಸತ್ಯವೈನ ಖುಷಿಯನ್ನು ಏಪ ಆಚರಣೆ ಮಲ್ಪೊಡಾಪುಂಡು ಪಂದು ಮನುಷ್ಯರಡ ಸತ್ಯಯುಗದ ಜ್ಞಾನನೇ ಇಜ್ಜಿ ಆಯ್ನೆರ್ದವರ ಮುಲ್ಪನೆ ಆಚರಣೆ ಮಲ್ತೊಂದುಪ್ಪೇರು ಆಂಡ ಈ ಪರತ್ ತಮ್ಮೋ ಪ್ರಧಾನ ಪ್ರಪಂಚಡು ಖುಷಿ ಒಲ್ಪೊರ್ದು ಬತ್ತುಂಡು ಮೂಲಂತೂ ಅಯ್ಯೋ ಅಯ್ಯೋ ಪನೊಂದುಪ್ಪೇರು ಏತೊಂಜಿ ದುಃಖದ ಪ್ರಪಂಚವಾದುಂಡು ಬಾಬಾ ನಿಕುಲು ಜೋಕುಲಿಗೆ ಏತೊಂಜಿ ಸಹಜವೈನ ಮಾರ್ಗುನು ತೆರಿಪೇರು ಗೃಹಸ್ಥ ವ್ಯವಹಾರಡಿತ್ತದು ಕಮಲ ಪುಷ್ಪ ಸಮಾನವಾದುಪ್ಪುಲೆ ಕೆಲಸ ಕಾರ್ಯ ವ್ಯವಹಾರನು ಮಲ್ತೊಂದಿತ್ತಿಂಡಲ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಎಂಚ ಪ್ರಿಯತಮೆಯರುಪ್ಪೇರು ಅಕುಲಂತೂ ಒರಿಯನ್ ನೆನಪು ಮಲ್ತೊಂದುಪ್ಪೇರು ಅಕುಲು ಅಕಲ್ನ ಪ್ರಿಯತಮೆ ಅಕುಲು ಅಕಲ್ನ ಪ್ರಿಯತಮ ಆದುಪ್ಪೇರು ಮುಲ್ಪ ಈ ಪಾತೆರೆಜ್ಜಿ ಮೂಲಂತೂ ನಿಕುಲು ಮಾತೆರ್ಲ ಒರಿ ಪ್ರಿಯತಮಗ ಜನ್ಮ ಜನ್ಮಾಂತರದ್ದು ಪ್ರಿಯತಮೆಯೇ ಆದುಲ್ಲಾರು ಬಾಬಾ ಏಪುಗುಲ ನಿಕುಲ್ನ ಪ್ರಿಯತಮೆ ಆದುಪ್ಪುಜೇರು ನಿಕುಲು ಆ ಪ್ರಿಯತಮನು ಬರ್ರೆಗಾದು ನೆನಪು ಮಲ್ತೊಂದು ಬೈದರು ಏಪ ದುಃಖ ಹೆಚ್ಚಾದುಪ್ಪುಂಡು ಅಪಗ ಹೆಚ್ಚಾದು ಸ್ಮರಣೆ ಮಲ್ಪೇರು ಆಯ್ನರ್ದವರನೆ ಗಾಯನ ಉಂಡು ದುಃಖಡು ಮಾತೆರ್ಲ ಸ್ಮರಣೆ ಮಲ್ಪನಕ್ಲು ಸುಕೊಟ್ಟು ಏರ್ಲ ಮಲ್ಪುಜೇರು ಈ ಸಮಯಡು ಬಾಬಲ ಸರ್ವಶಕ್ತಿವಂತ ಆದುಲ್ಲೇರು ದಿನ ಕಲೆಯಲೆಕನೆ ಮಾಯಿಲ ಸರ್ವಶಕ್ತಿವಂತ ತಮೋ ಪ್ರಧಾನ ಒಂದೂ ಸಾಗುನು ಆಯ್ನೆರ್ದವರ ಬಾಬಾ ತಿರಿಪೇರು ಮಧುರ ಜೋಕುಲೆ ದೇಹಿ ಅಭಿಮಾನಿಯಾದುಪ್ಪುಲೆ ನಿಕ್ಲಿನ ಆತ್ಮ ಪಂದು ತೆರಿಯೊಂದು ಬಾಬಾ ಆಯ್ನ ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ ಜೊತೆ ದೈವಿ ಗುಣವನ್ನು ಧಾರಣೆ ಮಲ್ಪುಲೆ ಅಪಗ ನಿಕುಲು ಇಂಚ ಆದು ಬಿಡ್ಪಾರು ಪಂಡ ಲಕ್ಷ್ಮೀನಾರಾಯಣ ಆದು ಬಿಡ್ಪಾರು ಈ ವಿದ್ಯೆಡು ಮುಖ್ಯವೈನ ಪಾತೆರುಂಡು ನೆನಪದ ಪಾತೆರ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನು ಮಸ್ತು ಪ್ರೀತಿ ಸ್ನೇಹೊರ್ದು ನೆನಪು ಮಲ್ಪೊಡಾಪುನು ಆ ಸರ್ವಶ್ರೇಷ್ಠ ಬಾಬನೇ ಹೊಸ ಪ್ರಪಂಚದ ಸ್ಥಾಪನೆಯನ್ನು ಮಲ್ಪನಾರಾದುಲ್ಲೇರು ಬಾಬಾ ತೆರಿಪೇರು ಯಾರು ನಿಕುಲು ಜೋಗುಲಿನ ವಿಶ್ವದ ಮಾಲೀಕಾದು ಮಲ್ಪರೆಗಾದು ಬೈದೆ ಆಯ್ನೆರ್ದವರ ಇತ್ತೆ ಏನನ್ನು ನೆನಪು ಮಲ್ಪರ ಪಂಡಿತ್ತನ ನಿಕುಲ್ನ ಮಸ್ತು ಜನ್ಮದ ಪಾಪ ತುಂಡಾದು ಬಿಡ್ಪುನು ಪತಿತ ಪಾವನ ಬಾಬಾ ಪನ್ಪೇರು ನಿಕುಲು ಮಸ್ತ್ ಪತಿತ ಆದುಲ್ಲರು ಆಯ್ನೆರ್ದವರ ಇತ್ತೆ ನಿಕುಲು ಏನನ್ನು ನೆನಪು ಮಲ್ಪುಲೆ ಅಪಗನೆ ನಿಕುಲು ಪಾವನ ಪ್ರಪಂಚದ ಮಾಲೀಕಾದು ಬಿಡ್ಪಾರು ಪತಿತ ಪಾವನ ಬಾಬನೇ ಕರೆ ಲೆಪ್ಪಿರತ್ತೆ ಇತ್ತೆ ಬಾಬಾ ಬೈದೆರಿಂದಿತ್ತಂದ ಅವಶ್ಯವಾದ ಪಾವನ ಓಡಾಪುನು ಬಾಬಾ ದುಃಖ ಹರ್ತ ಸುಖ ಕರ್ತಾದುಲ್ಲೇರು ಅವಶ್ಯವಾದ ಸತ್ಯಗೊಟ್ಟು ಪಾವನ ಪ್ರಪಂಚ ಇತ್ತಂದು ಐದವರ ಮಾತೆಲ್ಲ ಸುಖಿಯಾದಿತ್ತೇರು ಇತ್ತೆ ಬಾಬಾ ಕೂಡ ಪನ್ಪೇರು ಜೋಕುಲೆ ಶಾಂತಿಧಾಮ ಬೊಕ್ಕ ಸುಖ ಧಾಮನು ನೆನಪು ಮಲ್ಪುಲೆ ಇಂಚ ಉಪ್ಪುನಿ ಸಂಗಮೇಗ ಅಂಬಿಗೆ ನಿಕ್ಲಿನ ಈ ದಡರ್ದು ಆ ದಡಕು ಲೆತೊಂದು ಪೋಪೇರು ದೋಣಿ ಒಂಜೆ ಅತ್ತು ಪಂಡ ಓಡ ಬೋಟು ಇಡೀ ಪ್ರಪಂಚನೇ ಎಂಚಾತನು ಪಂಡ ಒಂಜಿ ಮಲ್ಲ ಹಡಗದ ಲೆಕ್ಕ ಐನು ಪಾರು ಮಲ್ತು ಬಿಡ್ಪೇರು ಬಾಬಾ ಮಧುರಾತಿ ಮಧುರವಾಯನ ಜೋಕ್ಲೆಗೆ ತೆರಿಪೇರು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬಾ ಆಯ್ನ ಏನನ್ನು ನೆನಪು ಮಲ್ಪಲೆ ನಿಕುಲು ಸಹ ಬಾಬನ ಸೇವೆಡು ಉಪಯೋಗ ಮಲ್ಪಲೆ ಈಶ್ವರಿಯ ಸೇವೆಡು ಉಪ್ಪುಲೆ ಬಾಬನೇ ನಿಕುಲಿನ ವಿಶ್ವದ ಮಾಲೀಕಾದು ಮಲ್ಪೆರೆಗಾದು ಬೈದೇರು ಏರು ಎಡ್ಡೆ ಪುರುಷಾರ್ಥನು ಮಲ್ಪೆರೋ ಅಕಲಿನ ಮಹಾವೀರ ಪಂದು ಪನ್ನಡಪ್ಪನು ತೂಪೆ ಏರು ಮಹಾವೀರಾದುಲ್ಲೇರು ಅಕಲು ಬಾಬನ ಡೈರೆಕ್ಷನ್ ಲೆಕ್ಕ ನಡಪೇರು ಬಾಬನ ಆದೇಶ ಉಂಡು ನಿಕ್ಲಿನ ಆತ್ಮ ಬಂದು ತಿರಿದು ಸಹೋದರನಂತೂಲೆ ಈ ಶರೀರನ ಮರೆತು ಬಿಡ್ಲೆ ಬಾಬಲ ಸಹ ಈ ಶರೀರವನ್ನು ತೂಪುಜೇರು ಬಾಬಾ ತೆರಿಪೇರು ಯಾನ ಆತ್ಮನು ತೂಪೆ ಬಾಕಿ ಇಂದು ಅಂತೂ ತಿಳುವಳಿಕೆ ಉಂಡು ಆತ್ಮ ಶರೀರಜ್ಜಂದೆ ಪಾತ್ರ ಸಾಧ್ಯಜ್ಜಿ ಯಾನ್ಲ ಸಹ ಈ ಶರೀರಡು ಬತ್ತುದುಪ್ಪೆ ಲೋನು ದೆತೊನೊಂದುಲ್ಲೆ ಶರೀರದ ಜೊತೆನೆ ಆತ್ಮ ಓದಿರೆ ಸಾಧ್ಯ ಬಾಬಾ ಕುಲ್ಲುನಿ ಮುಲ್ಪ ಪಂಡ ಬ್ರಹ್ಮನ ಬ್ರುಕುಟಿ ಇದು ಅಕಾಲ ಸಿಂಹಾಸನವಾದುಂಡು ಆತ್ಮ ಅಕಾಲ ಮೂರ್ತಿಯಾದುಂಡು ಆತ್ಮ ಏಪಲ ಸಹ ಇಲ್ಯ ಮಲ್ಲಾಪುಜೆ ಶರೀರ ಇಲ್ಯ ಮಲ್ಲಾಪುಡು ಏರ್ ಮಾತೆರ್ಲ ಆತ್ಮೊಲ್ಲೇರು ಅಕಲು ಮಾತೆರ್ಲ ಸಿಂಹಾಸನ ಈ ಬ್ರುಕುಟಿದ ಮಧ್ಯಡುಲ್ಲೇರು ಶರೀರ ಅಂತೂ ಮಾತೆರ್ನಲ್ಲ ಬೇತೆಯಾದುಂಡು ಕೆಲವರಿಗೆ ಅಕಾಲ ಸಿಂಹಾಸನ ಪುರುಷ ಆದುಂಡು ಕೆಲವರ್ನ ಅಕಾಲ ಸಿಂಹಾಸನ ಸ್ತ್ರೀ ಆದುಂಡು ಕೆಲವರ್ನ ಅಕಾಲ ಸಿಂಹಾಸನ ಜೋಕುಲ್ನಾದುಂಡು ಬಾಬಾ ಕುಳುದು ಜೋಕುಲೆಗೆ ಆತ್ಮಿಕ ವ್ಯಾಯಾಮನು ಕಲ್ಪದು ಕೊರ್ಪೇರು ಏಪ ಏರ್ನೊಟ್ಟಿಗೆ ಅಂಡಲ ಪಾತಿರುವರು ಪಂಡಿತ್ತಂಡ ಸುರುಕು ಆತ್ಮ ಪಂದು ತೆರಿವನ್ಲೆ ಎಂಕುಲು ಆತ್ಮ ಇಂಚಿನ ಸಹೋದರನೊಟ್ಟಿಗೆ ಪಾತಿರೊಂದುಲ್ಲ ಬಾಬನ ಸಂದೇಶನು ಕೊರೊಂದುಲ್ಲ ಶಿವ ಬಾಬನ ನೆನಪು ಮಲ್ಪಲೆ
ನೆನೆಪುರ್ದೆ ಪಾಪ ಬುರ್ದು ಪೋಪುನು. ಬಂಗಾರಡು ಏಪ ಅಲಾಯಿ ಸೇರುಂಡು ಅಪಗ ಬಂಗಾರದ ಮೌಲ್ಯ ಕಡಿಮೆಯಾದ ಬಿಡ್ಪುನು. ನಿಕುಲು ಆತ್ಮಡ್ಲ ಸಹ ಪಾಪ ಬೂರ್ನೇರ್ದವರ ಅತ್ತನ ಮನ್ನ ಬತ್ತಿನೇರ್ದವರ ನಿಕುಲು ಮೌಲ್ಯ ರಹಿತ ಆದುಲ್ಲರು. ಇತ್ತೆ ಕೂಡ ಭಾವನ ಅವಡಾಪುಂಡು ನಿಕುಲು ಆತ್ಮತ್ತೆ ಮೂಜಿನೇ ಕಣ್ಣು ತೆಗೆದನು. ಆ ಕಣ್ಣರ್ದು ತಮ್ಮ ಸಹೋದರನ್ನು ತೂಪುಲೆ ಸಹೋದರ ಸಹೋದರಿಯರನ್ನು ತೂಪುನೇರ್ದವರ ಕರ್ಮೇಂದ್ರ ಏಪುಗುಲ ಚಂಚಲಾದು ಪೂಜೆ. ರಾಜ್ಯ ಭಾಗ್ಯನು ದೆತುನಡಾಪುಂಡು ವಿಶ್ವದ ಮಾಲಿಕಾವಡು ಬಂದೆತ್ತನ ಈ ಪರಿಶ್ರಮ ಮಲ್ಪೊಡು. ಸಹೋದರ ಸಹೋದರ ಬಂದು ತೆರಿದು ಮಾತೆರೆಗಳ ಜ್ಞಾನನು ಕೊರಲಿ. ಐನೆರ್ದವರ ಕೂಡ ಈ ಬುನಾದಿ ಪರಿಪಕ್ವಾದ ಬಿಡ್ಪುಂಡು. ಸತ್ಯ ಸತ್ಯವಾಯಿನ ಸಹೋದರರು ನಿಕುಲು ಮಾತೆರಲಾದುಲ್ಲರು. ಬಾಬಲ ಸಹ ಮಿತ್ರದ ಬೈದರು ನಿಕುಲು ಬೈದರು. ಬಾಬಾ ಜೋಕುಲ್ನ ಸಹಿತವಾದ ಸೇವೆಯನ್ನು ಮಲ್ತೊಂದುಲ್ಲಿರು. ಸರ್ವಿಸ್ನು ಮಲ್ಪೆರೆ ಬಾಬಾ ಸಾಹಸನು ಕೊರ್ಪೆರು. ಸಾಹಸ ಜೋಕುಲ್ನವು ಐದವರ ಈ ಅಭ್ಯಾಸನು ಮಲ್ಪೊಡಾಪುನು. ಯಾನ ಆತ್ಮ ಸಹೋದರಗೂ ಓದಿಸವೊಂದುಲ್ಲೆ. ಆತ್ಮ ಓದುಣತ್ತೆ ಇಂದಕ್ಕೆ ಆಧ್ಯಾತ್ಮಿಕ ಜ್ಞಾನ ಬಂದು ಪನ್ಪೆರು. ಅವು ಆತ್ಮಿಕ ಬಾಬರ್ದೇ ತಿಕ್ಕೊಂಡು ಸಂಗಮೆಗೊನೆ ಬಾಬಾ ಬತ್ತದು ಈ ಜ್ಞಾನವನ್ನು ಕೊರ್ಪೆರು. ನಿಕ್ಲಿನ ಆತ್ಮ ಪಂದು ತೆರೀಲೆ ನಿಕ್ಲು ಅಶರೀರಿಯಾದು ಬೈದರು. ಕುಡ ಮುಲ್ಪ ಶರೀರ ಧಾರಣೆ ಮಲ್ತೊಂದು ನಿಕ್ಲು 84 ಜನ್ಮದ ಪಾತ್ರನ ಅಭಿನಯ ಮಾಡ್ತಾರೆ. ಇತ್ತೆ ಕೂಡ ಪಿರ ತಿರುಗುದು ನಡಪೊಡಾಪುನು. ಐನೆರ್ದವರ ನಿಕ್ಲಿನ ಆತ್ಮ ಪಂದು ತೆರಿದು ಸಹೋದರ ಸಹೋದರನ ದೃಷ್ಟಿ ಹಿಡಿದು ತೂವಡಾಪುನು. ಈ ಪರಿಶ್ರಮ ಮಲ್ಪೊಡಾಪುನು. ನಿಕ್ಲೆಗಾದು ಪರಿಶ್ರಮ ಮಲ್ಪೊಡು ಬೇತೆಕ್ಕಲೆಗಾದು ನಮ್ಕದಾದು ಪೋಪುಂಡು. ಇಲ್ಲೇ ಸುರುತ ಪಾಠಶಾಲೆ ಪಂಡ ಸುರುಕು ಸ್ವಯಂನ ಆತ್ಮ ಪಂದು ತಿರಿದು ಐದು ಬೊಕ್ಕ ಸಹೋದರಗೂ ತಿರುಪಲಿ. ಅಪಗನೆ ಮಸ್ತ್ ಎಡ್ಡೆ ಬಾನ ನಾಟುಡು. ಈ ಹರಿತವೈನ ಪರ್ತೆನು ಜಿಂಜೋಡಪುನು. ಪರಿಶ್ರಮ ಮಲ್ಪನಗನೆ ಶ್ರೇಷ್ಠ ಪದವಿನು ಪಡೆಪರು. ಒಂತೆ ಸಹನೇನು ಮಲ್ಪೊಡಾಪುನು. ಏರೆ ಉಲ್ಟ ಸುಲ್ಟ ಪಾತಿರುವಂದಿತ್ತನ ಶಾಂತವಾದುಪ್ಪಲೆ ನಿಕುಲು ಶಾಂತವಾದುಪ್ಪರು ಪಂಡಿತ್ತನ ಕೂಡ ನನ್ನೂರಿ ಎಂಚಿನ ಮಲ್ಪೆರು. ತಾಟಿ ರಡ್ಡು ಕೈಟ್ಲ ಆಪುಂಡು. ಒರಿಯನ ಮೋನೆ ತಾಟಿ ಪಾಡುಂಡು. ನನ್ನೂರಿ ಶಾಂತವಾದ ಬುಡಿಯರು ಪಂಡಿತ್ತಂಡ ಅಕುಲು ಅದೇ ಶಾಂತ ಆದ ಬಿಡ್ಪೆರು. ಕೈಡ್ದು ಕೈನು ನನಂಜೆಡ್ದು ಶಬ್ದ ಆದ ಬಿಡುಪುನು. ಜೋಕುಲು ನನ್ನೂರಿಯನ್ನ ಕಲ್ಯಾಣನ ಮಲ್ಪೋಡು ಬಾಬಾ ತೆರಿಪೇರು. ಜೋಕುಲೆ ಸದಾ ಖುಷಿಟುಪ್ಪೆರೆ ಇಷ್ಟ ಮಲ್ಪರು ಪಂಡಿತ್ತನ ಮನ್ಮನಾಭವ. ನಿಕುಲಿನ ಆತ್ಮ ಬಂದು ತೆರಿಯೊಂದು ಸರಿಯಾಯಿನ ಏನನ್ನು ನೆನಪು ಮಲ್ಪಲೆ ಸಹೋದರನ ಕಡೆ ತೂಲೆ. ಸಹೋದರಗೆ ಜ್ಞಾನನು ಕೊರ್ಲೆ. ಈ ಹವ್ಯಾಸ ಆಪುನಿರ್ದವರ ಏಪೊಗುಲ ಕೆಟ್ಟ ದೃಷ್ಟಿ ಮೋಸ ಮಲ್ಪುಜಿ. ಜ್ಞಾನದ ಮೂಜಿನೇ ನೇತ್ರನು ತೂಲೆ. ಬಾಬಲ ಸಹ ನಿಕುಲ ಆತ್ಮನೇ ತೂಪೆರು. ಆತ್ಮನೇ ತೂಪುನ ಪ್ರಯತ್ನ ಮಲ್ಪೊಡು ಶರೀರನು ತೂಯರಬಲ್ಲಿ. ಯೋಗನು ಮಲ್ಪರು ಪಂದಿತ್ತಂಡ ನಿಕ್ಲಿನ ಆತ್ಮ ಪಂದು ತಿರಿದು ಸಹೋದರನು ತೂಪರು ಪಂದಿತ್ತಂಡ ಮಸ್ತು ಸೇವೆಯಾದು. ಬಾಬಲ ಪನ್ಪೇರು ಸಹೋದರಗ ತಿರಿಪಲೆ ಸಹೋದರರು ಮಾತೆರ್ಲ ಬಾಬರ್ದ ಆಸ್ತಿಂದೆತನುವೆ. ಈ ಆತ್ಮಿಕ ಜ್ಞಾನ ಒಂಜೇ ಸರಿ ನಿಕುಲು ಬ್ರಾಹ್ಮಣ ಜೋಕ್ಲೆಗೆ ದಿಕ್ಕುನು. ನಿಕುಲು ಬ್ರಾಹ್ಮಣರಾದುಲ್ಲರು ಐದು ಒಕ್ಕ ದೇವತೆ ಒಂದುಲ್ಲರು. ಈ ಸಂಗಮೆಗೊನು ಬುರ್ದು ಬಿಡ್ಲೆ. ಇಜ್ಜಿ ಪಂಡಿತನ ಎಂಚ ಪಾವನಾಪರು ಪಂಡ ಈ ಸಂಗಮೆಗೊನು ಬುರ್ದು ಬಿಡ್ಪಾರು. ಇಜ್ಜಿ ಪಂಡಿತನ ಎಂಚ ಪಾವನಾಪರು ಊರು ಅರ್ಧಾನೆ. ಇಂದು ಅದ್ಭುತమైన ಸಂಗಮೇಗವಾದುಂಡು. ಐದವರ ಜೋಕುಲು ಆತ್ಮಿಕ ಯಾತ್ರದ ಹವ್ಯಾಸನು ಪಾಡೋನಡಾಪುನು. ನಿಖಿಲ್ನ ಲಾಭದ ಪಾತೆರನೆ ಆದುಂಡು. ಬಾಬನ ಶಿಕ್ಷಣನು ಸಹೋದರರಿಗೆ ಕೊರಡು. ಬಾಬಾ ಪನ್ಪೇರು ಯಾನ ನಿಗುಲು ಆತ್ಮಗೂ ಜ್ಞಾನನು ಕೊರೊಂದುಲ್ಲೆ. ಆತ್ಮನು ತೂಪೆ ಮನುಷ್ಯರುನ ಜೊತೆ ಪಾತಿರು ಪಂದಿತ್ತಂಡ ಅಕಲ್ನ ಮೋನೆನು ತೂಪಿರತ್ತೆ. ನಿಗುಲು ಆತ್ಮದ ಜೊತೆ ಪಾತಿರು ಪಂದಿತ್ತಂಡ ಆತ್ಮನೇ ತೂವಡು. ಬಲೆ ಶರೀರದ ಮೂಲಕ ಜ್ಞಾನನು ಕೊರ್ಪರು ಆಂಡ ಇಂದೆಟ್ಟು ಶರೀರದ ಪರಿವೆನು ತುಂಡು ಮಲ್ಪೊಡಾಪುನು. ನಿಖಿಲ್ನ ಆತ್ಮ ತೆರಿಯುಂಡು ಪರಮಾತ್ಮ ಬಾಬಾ ನಮಕ್ ಜ್ಞಾನನು ಕೊರೊಂದುಲ್ಲೆರು. ಬಾಬಾ ಸಹ ಪನ್ಪೇರು ಆತ್ಮನು ತೂಪ. ಆತ್ಮಲ ಸಹ ಪನ್ಪುಡು ಎಂಕುಲು ಪರಮಾತ್ಮ ಬಾಬನ್ನು ತೂವೊಂದುಲ್ಲ. ಅರೆರ್ದು ಜ್ಞಾನನು ದೆತಂದುಲ್ಲ. ಇಂದೆಕ್ ಆಧ್ಯಾತ್ಮಿಕ ಜ್ಞಾನದ ಲೇವಾದೇವಿ ಬಂದು ಪನ್ಪೇರು. ಆತ್ಮದ ಜೊತೆ ಲೇವಾದೇವಿ ಆತ್ಮೊಡೆ ಜ್ಞಾನ ಉಂಡು. ಆತ್ಮಗೂ ಜ್ಞಾನನು ಕೊರಡಾಪುಂಡು. ಇಂದು ಎಂಚ ಪಂಡ ಪರ್ತೆ ಅದುಪುಂಡು. ನಿಖಿಲ್ನ ಜ್ಞಾನೋಡು ಈ ಪರ್ತೆ ಜಿಂಜಿದು ಬುಡ್ತುಂಡು.
ಆಯ್ನದವರ ಏರಿಗೆ ತೆರಿಪವನೇರದವರ ತಕ್ಷಣಡು ಬಾನ ನಾಟದು ಬಿಡ್ಕೊಂಡು ಬಾಬಾ ಪನ್ಪೇರು ಅಭ್ಯಾಸ ಮಲ್ತದು ತೂಲೆ ಬಾನ ನಾಟುಂಡತ್ತೆ. ಈ ಹೊಸ ಅಭ್ಯಾಸನು ಪಾಡೋರು ಪಂದಿತ್ತಂಡ ಶರೀರದ ಪರಿವಿನ ದಿಪ್ಪೊಡಾಪುಂಡು. ಮಾಯದ ಬಿರುಗಾಳಿಲು ಕಡಿಮೆ ಬರ್ಪುಂಡು, ಕೆಟ್ಟ ಸಂಕಲ್ಪಲು ಬರ್ಪುಜಿ, ಕೆಟ್ಟ ದೃಷ್ಟಿ ಇಪ್ಪುಜಿ. ಎಂಕ್ಲು ಆತ್ಮ 84 ಜನ್ಮದ ಚಕ್ರನು ತಿರುಗುದ. ಇತ್ತೆ ನಾಟಕ ಪೂರ್ಣ ಒಂದುಂಡು. ಇತ್ತೆ ಬಾಬನ ನೆನಪುಡುಪ್ಪುಡು, ನೆನಪುಡ್ದೆ ತಮೋಪ್ರಧಾನದ್ದು ಸತೋಪ್ರಧಾನ ಪ್ರಪಂಚಡು ಪೋದು ಬುಡುಪ ಏತು ಸಹಜ ಉಂಡು. ಬಾಬಾ ತೆರಿಪ ಒಂದುಲ್ಲೇರು ಜೋಕ್ಲೆಗು ಈ ಶಿಕ್ಷಣನು ಕುರುಪುನಲ್ಲ ಸಹ ಎನ್ನ ಪಾತ್ರನೇ ಆದುಂಡು. ಹೊಸ ಪಾತ್ರದಲ್ಲತ್ತು ಪ್ರತಿ 5,000 ವರ್ಷರದು ಬೊಕ್ಕ ಎಂಕುಲು ಬರೋಡಾಪುಂಡು. ಯಾನು ಬಂದಿತಾದುಲ್ಲೆ ಕುಲ್ಲೊಂದು ಜೋಕ್ಲೆಗು ತೆರಿಪವೆ ಮಧುರ ಜೋಕ್ಲೆ ಆತ್ಮಿಕ ನೆನಪದ ಯಾತ್ರೆಡು ಪೋರ ಬಂದಿತ್ತಂಡ ಅಂತ್ಯಮತಿ ಸೋಗತಿಯಾದು ಬಿಡುಪುನು. ಇದು ಅಂತ್ಯಕಾಲವಾದುಂಡತ್ತೆ ಏನ ನೊರಿಯನೆ ನೆನಪು ಮಲ್ಪರ ಬಂದಿತ್ತಂಡ ನಿಕಲ್ನ ಸದ್ಗತಿಯಾದು ಬಿಡುಪುನು. ನೆನಪದ ಯಾತ್ರೆಡು ತಲಪಾಯ ಶಕ್ತಿಶಾಲಿಯಾದು ಬಿಡುಪುನು. ಈ ದೇಹಿ ಅಭಿಮಾನಿಯಾಪನ ಶಿಕ್ಷಣ ನಿಕುಲು ಜೋಕ್ಲೆಗು ಒಂಜೇ ಸಾರಿ ತಿಕ್ಕುನು. ಏತೊಂಜಿ ಅದ್ಭುತವಾದ ಜ್ಞಾನವಾದುಂಡು. ಬಾಬಾ ಅದ್ಭುತವಾದುಲ್ಲೇರು ಐದವರ ಬಾಬನ ಜ್ಞಾನಲ ಅದ್ಭುತವಾದುಂಡು. ಐನು ಮನುಷ್ಯರು ತೆರೆಯಂದ್ರೆ ಸಾಧ್ಯ ಇಜ್ಜಿ. ಇನ್ನು ನಿಕುಲು ಬ್ರಾಹ್ಮಣರ್ನ ಸರ್ವೋತ್ತಮ ಶ್ರೇಷ್ಠಾತಿ ಶ್ರೇಷ್ಠವಾದ ಕುಲವಾದುಂಡು. ಈ ಸಮಯಡು ನಿಕಲ್ನ ಜೀವನ ಅಮೂಲ್ಯವಾದುಂಡು. ಐನೆರದವರ ಈ ಶರೀರವನ್ನು ಸಂಭಾಲನೆ ಮಲ್ಪೋಡು. ತಮೋ ಪ್ರಧಾನಪನ ಕಾರಣವರದು ಶರೀರದ ಆಯಸ್ಸು ಸಹ ಕಡಿಮೆಯಾದು ಬಿಟ್ಟುಂಡು. ಇತ್ತೆ ನಿಕುಲು ಏತು ಯೋಗಡುಪ್ಪರು ಆತು ಆಯಸ್ಸು ಹೆಚ್ಚಾದುಕೊಂಡು ನಿಕ್ಲ ಆಯಸ್ಸು ಹೆಚ್ಚೊಂದು 105 ವರ್ಷ ಅದು ಬಿಡುಪುಂಡು. ಸತ್ಯ ಇವುಗೊಟ್ಟು ಐನೆರದವರ ಶರೀರವನ್ನು ಸಂಭಾಲನೆ ಮಲ್ಪೋಡು. ಇಂದು ಅಂತೂ ಮಣ್ಣದ ಗೊಂಬೆಯಾದುಂಡು. ಇಂದು ಓಲಾಂಡಲ ಸಮಾಪ್ತಿಯಾದು ಬಿಡದು ಪಂಡ್ರೆ ಬಲ್ಲಿ. ಇಂದೇನು ಬದುಕದು ದಿವೋಡು ಜೀವಂತ ದಿವೋಡು. ಇಂದು ಅಮೂಲ್ಯವಾದ ಜೀವನವಾದುಂಡತ್ತೆ. ಎರೆಗಾಂಡಲ ಕಾಯಿಲೆ ಆಪುಂಡು ಪಂದಿತ್ತಂಡ ಅಕಲೆರ್ದು ಬೇಜಾರಾದು ಬರಬಲ್ಲಿ. ಐಕ್ಲ ಪನ್ಲೆ ಶಿವಬಾಬಾ ನೆನಪು ಮಲ್ಪುಲೆ ಏತು ನೆನಪು ಮಲ್ಪರು ಆತು ಅಕಲ್ನ ಪಾಪಲು ತುಂಡಾದು ಬಿಡ್ಪುಂಡು. ಅಕಲ್ನ ಸೇವೆನ ಮಲ್ಪೊಡು ಬದುಕುಲೆ ಶಿವಬಾಬನ ನೆನಪು ಮಲ್ಪುಲೆ. ಜೋಕ್ಲೆಡ ನಷ್ಟಮೋಹಿಯಾಪನ ಸಾಹಸಲ ಒಪ್ಪೊಡು ತಕ್ಷಣಡು ನಷ್ಟಮೋಹಿಯಾದು ಬಿಡೋಡು. ಬೇಹದ್ದದ ಬಾಬಾ ತಿಕ್ಕುದಿರಂದಿತ್ತಂಡ ಆರೆರ್ದು ಪೂರ್ಣ ಆಸ್ತಿಂದ ಹೊರಡು. ಬಾಬಾ ಜೋಕ್ಲೆಗೆ ತೆರಿಪೇರು ಚಾರ್ಟುಂದಿಲೆ ಬಾಬನು ನೆನಪು ಮಲ್ಪನ ಸಮಯಡು ಬಾಬನ ಜೊತೆ ಎಂಚಿನ ಪಾತಿರುವರು. ಬಾಬನ ಮಹಿಮೆನ ಏತು ಮಲ್ಪರು. ಭೋಜನ ಮಲ್ಪನಾಗ ಏತು ಬಾಬನ ನೆನಪು ಮಲ್ತರು. ಕುಡ ಮರೆತು ಬಿಡಿಯರು. ತಮ್ಮ ಸ್ಥಿತಿನ ಶ್ರೇಷ್ಠವಾದ ಮಲ್ತೊನ್ನ ಮಸ್ತು ಅವಶ್ಯಕತೆ ಉಂಡು. ನಿದ್ರದ ಮಿತ್ತು ವಿಜಯವುಡು ನೆನಪುನು ಜಾಸ್ತಿ ಮಲ್ತೊನಡಾಪುನು. ಬೇತಕಲೆಗಳ ಕಲ್ಪಲೆ ಇಂದೆಟ್ಟು ಅವಶ್ಯವಾದ ನಷ್ಟಮೋಹಿಯಾದು ಪೋಡಾಪುಂಡು. ಪರತು ಶರೀರನು ಮರಪೊಡಾಪುಂಡು. ಬಾಬನ ಜೋಕ್ಲಾದಿತ್ತರಂದಿತ್ತಂಡ ಅರೆನೆ ನೆನಪು ಮಲ್ಪೊಡಾಪುಂಡು. ಬಾಬಾ ಎಂಕ್ಲಿಂದಾನೆ ವಜ್ರದ ಸಮಾನ ಮಲ್ಪೇರು. ಆರೆನಾತು ಪ್ರೀತಿರ್ದು ನೆನಪು ಮಲ್ಪೊಡಾಪುಂಡು. ತಮ್ಮ ಪರಿಶೀಲನೆ ಮಲ್ತೊನಡಾಪುಂಡು. ಎನ್ನಡ ದೈವಿ ಸ್ವಭಾವ ಉಂಡೆ ಮನುಷ್ಯರಿಗೂ ಸ್ವಭಾವ ಮಸ್ತ್ ಸತಾಯಿಸ ಉಂಡು. ಪ್ರತಿವರಿಯಗಳ ತಮ್ಮ ಮೂಜಿನೇ ನೇತ್ರ ತೆಗೆದುಂಡು. ಐದವರ ಐದು ಪರಿಶೀಲನೆ ಮಲ್ಪೊಡು. ಎನ್ನ ನೆನಪು ಬಾಬನ ಒಟ್ಟ ಮುಟ್ಟುಂಡೆ ಅವಗುಣ ಉಂಡೋ ಐನು ದೆತ್ತದು ಸತ್ಯ ವಜ್ರವಾಡ್ದುಪ್ಪೋಡು. ಒಂತೆ ಕೊರತೆ ಇತ್ತಂಡಲ ಮೌಲ್ಯ ಕಡಿಮೆ ಆದು ಬಿಡ್ಪುಂಡು. ಐನೆರದವರ ಪರಿಶ್ರಮ ಮಲ್ತದು ನಿಕ್ಲಿನ ಅಮೂಲ್ಯ ವಜ್ರ ಅದು ಮಲ್ತೊನಡಾಪುಂಡು. ಬಾಬಾಗೂ ಗೊತ್ತುಂಡು ಕರ್ಮಾತೀತ ಸ್ಥಿತಿಯಂತೂ ಅಂತ್ಯಡು ನಂಬರ್ವಾರು ಪುರುಷಾರ್ಥದ ಅನುಸಾರ ಬರ್ಪುಂಡು. ಬೊಕ್ಕಲ ಪುರುಷಾರ್ಥನು ಮಲ್ಪೆರಗಾದು ಬಾಬನೇ ಪನ್ಪೆರತ್ತೆ. ನಂಬರ್ವಾರು ಪುರುಷಾರ್ಥದ ಅನುಸಾರವಾದೆ ಬಾಬಾಗೂ ಪ್ರಿಯ ಆದುಪ್ಪರು. ಏರು ಬೇತಕ್ಲೆಗೆ ಸುಖನು ಕೊರ್ಪುನ ಸುಗಂಧ ಭರಿತ ಹೂ ಆದುಪ್ಪೆರು ಆಕುಲು ದೆಂಗದು ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಬಾಬಾ ಅಂಡಲ ಜೋಕ್ಲೆಗೆ ಪನ್ಪೇರು ಮಧುರ ಜೋಕ್ಲೇನ ನೊರ್ಯನೆ ನೆನಪು ಮಲ್ಪುಲೆ ಅಪಗ ಮೈಲಿಗೆ ಇದೆರ್ದು ಪೋಪುನು. ಬಾಬನು ನೆನಪು ಮಲ್ತುಂದು ಹೃದಯ ಸಂಪೂರ್ಣ ತಂಪಾದು ಬಿಡ್ಪುನು. ಬಾಬನ ನೆನಪು ಸತಾಯಿಸೋಡು. ಬಾಬಾ ಮಧುರ ಬಾಬಾ ಈರು ಎಂಕ್ಲೆನು ಎಂಚಿನಕ್ಲೆರ್ದು ಎಂಚಿನಕ್ಲೆ ಅದು ಮಲ್ತೊಂದುಲ್ಲಾರು. ಬೇತೇರೆಗ್ಲ ಸಹ ಈರು ದಾದಾದುಲ್ಲರು ಪನ್ಪುನ ಗೊತ್ತಿಜ್ಜಿ. ಐದವರ ಇಂಚಿನ ಮಧುರ ಬಾಬನ ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೊಡು. ಕೆಲವರು ಬಂದನುಡು ಉಪ್ಪುನಕ್ಲು ಮಸ್ತ್ ನೆನಪು ಮಲ್ಪೇರು. ಎಂಚ ಏನನ್ನು ಬುಡ್ಪಂದು ಬರ್ಪೇರು ಪನ್ಪುನ ಗೊತ್ತಿಜ್ಜಿ. ಅಕಲೆಗೆ ಏತು ಪ್ರೀತಿ ಪುಡೋ ಆತು ಜೋಕ್ಲೆಡಜ್ಜಿ. ಸಂಪೂರ್ಣವಾದ ಬಾಬನು ನೆನಪು ಮಲ್ತೊಂದು ಸ್ನೇಹಡು ಬಾಸ್ಪುಲು ಅರಿಯೊಂದುಪ್ಪುಂಡು. ಬಾಬಾ ಈರ್ನೊಟ್ಟಿಗೆ ಏಪ ಮಿಲನಾಪುನಿ ವಿಶ್ವದ ಮಾಲೀಕಾದ ಮಲ್ಪನ ಬಾಬನೇ ಓ ಬಾಬಾ ಏಪ ಬತ್ತುದು ಎದುರುಡು ಮಿಲನಾಪರು.
ಈ ರೀತಿ ಮಸ್ತ್ ಪ್ರೀತಿರ್ದು ಬಾಬನು ನೆನಪು ಮಲ್ಪೊಡು. ಮಾತ ದುಃಖನು ಸಮಾಪ್ತಿ ಮಲ್ಪುನಂಚಿನ ಬಾಬನೇನಿಕ್ಲು ಏನನು ಏತೊಂಜಿ ಸೌಭಾಗ್ಯಶಾಲಿಯಾದ ಮಲ್ತುಂದುಲ್ಲರು. ಈರು ಎಂಕ್ಲೆನು ವಿಶ್ವದ ಮಾಲಿಕಾದ ಮಲ್ಪರು. ನೆನಪುದ ಬಲಲ ಸಹ ಅರೆಗೆ ಮಸ್ತ್ ತಿಕ್ಕುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗೆ ನಮಸ್ತೆ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬಾಗ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಒಂಜಿ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರೆ ಉಲ್ಟ ಪಾಜೆರನು ಪಾತೆರೆಡ ಶಾಂತವಾದ ಉಪ್ಪೊಡು ಬಾಯ್ದು ಒವ್ವೆ ಶಬ್ದನು ಬರ್ರೆಬಲ್ಲಿ ಸಹನೆ ಮಲ್ಪೊಡು ಒರಿಯಕೊರಿ ಕಲ್ಯಾಣನು ಮಲ್ಪೊಡು. ರಡ್ಡು ಜ್ಞಾನದ ಮೂಜಿನೇ ಕನ್ನಡ್ದು ಆತ್ಮ ಸಹೋದರನು ತೂವಡಾಪುಂಡು. ನಿಕ್ಲಿನ ಸಹೋದರ ಬಂದು ತೆರಿದು ಸಹೋದರಗೆ ಜ್ಞಾನನು ಕೊರಡು. ಆತ್ಮಿಕ ವ್ಯಾಯಾಮನ ಮಲ್ಪೊಡು ಬೊಕ್ಕ ಮಲ್ಪವಡಾಪುಂಡು. ನಿಕ್ಲೆಗಾದ ಪರಿಶ್ರಮ ಮಲ್ಪೊಡು ಬೇತಕ್ಲೇನು ತೀಯರೆ ಬಲ್ಲಿ. ವರದಾನ ತಮ್ಮ ವಿಲ್ ಪವರ್ ಮುಖಾಂತರ ಪ್ರತಿಯೊರೆಗಳ ವಿಲ್ ಮಲ್ಪವನಂಚಿನ ಶ್ರೇಷ್ಠ ಸೇವಾಧಾರಿ ಭವ. ವರ್ತಮಾನ ಸಮಯ ಮಸ್ತ್ ಆತ್ಮಲು ತಮ್ಮ ಸಹಯೋಗಗಾದ ಕ್ಷಾತ್ರಕಾದುಲ್ಲೆರು ಅಂಡ ಅಕ್ಲೆಡ ಶಕ್ತಿ ಇಜ್ಜಿ ಅಕ್ಲೆಗೆ ತಮ್ಮ ಶಕ್ತಿದ ಸಹಯೋಗನು ವಿಶೇಷವಾದ ಕೊರಡಾಪುಂಡು. ಐನರ್ದವರ ನಿಮಿತ್ತ ಆಪುನ ಸೇವಾಧಾರಿಡೆ ಸರ್ವಶಕ್ತಿದ ಪವರ್ ಬೋಡಾಪುಂಡು. ಎಂಚ ಬ್ರಹ್ಮ ಬಾಬಾ ಕಡೇಟ್ ಜೋಕ್ಲೆಗೆ ಶಕ್ತಿದ ವಿಲ್ ಮಲ್ತೆರು. ಆ ವಿಲ್ದ ಆಧಾರೊಡ್ದು ಈ ಕಾರ್ಯ ನಡತುಂದುಂಡು. ಅವೇ ರೀತಿ ಬಾಬನ ಅನುಸರಿಸಲೆ ತಮ್ಮ ಶಕ್ತಿದ ವಿಲ್ ಆತ್ಮದ ಪ್ರತಿ ಮಲ್ತದು ಅಪಗ ಸಮಯ ಪ್ರಮಾಣ ಸೇವೆ ಸಂಪನ್ನ ಆದ ಬುಡ್ಪುಂಡು. ಸ್ಲೋಗನ್ ಒಲ್ಪ ಏಕತೆ ಬೊಕ್ಕ ಏಕಾಗ್ರತೆ ಶಕ್ತಿಯುಂಡು ಅಲ್ಪ ಸಫಲತೆ ಸಹಜವಾದ ಪ್ರಾಪ್ತಿಯಾದುಪ್ಪುಂಡು. ಓಂ ಶಾಂತಿ.